ಹಾಯ್ ಫ್ರೆಂಡ್ಸ್, ಇನಿ ನಮ್ಮ ಎಗ್ ಕೂರ್ಮಾ ಮಲ್ಪುಗ ಒಂದು ಹೈದರಾಬಾದಿದಕ್ಕಲ್ನ ಒಂಜಿ ರೆಸಿಪಿ ಬಾರಿ ಟೇಸ್ಟಿ ಆಪುಂಡು. ಹೋಟೆಲ್ದ ಸ್ಟೈಲ್ಡ್ ಎಂಚ ಮಲ್ಪುನೊಂದು ತೂಕ ನಮ್ಮ ಮುಲಿಯನ್ನು ಮಿಕ್ಸಿ ಜಾರ್ ತೊಂದೆ. ಮಿಕ್ಸಿ ಜಾರ್ಗೆ ಇತ್ತೆ ರಡ್ಡು ನೀರುಳ್ಳಿಯಾನು ಕೊಚ್ಚಿದು ಪಾಡ್ದೆ ಪಂಡ ಸಣ್ಣ ಕೊಚ್ಚರತ್ತು ಇಂಚ ತುಂಡು ತುಂಡು ಮಲ್ತದು ಪಾಡುಡು. ಒಂಜಿ 4 ಬೆಳ್ಳುಳ್ಳಿ, ಶುಂಠಿ ಒಂಜಿ ತುಂಡು, ಐನಾಜಿ ಪಚ್ಚೆ ಮುಂಚಿ, ಕಾಯಿ ಮುಂಚಿ, ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಒಂಚೂರು ಜಾಸ್ತಿ ಪಾಡ್ದು ಒಂದಿನತ್ತೆ ಗ್ರೈಂಡ್ ಮಲ್ಪುಗ ಅಲ್ಲಿ ಇಂಚ ಪೇಸ್ಟ್ ಮಲ್ಪೋಡು. ಮುಲಿತೆ ಬಣ್ಣಲಿಗೆ ಎಣ್ಣೆ ಪಾಡ್ದೆ 2 ಚಮಚ, ಒಂಚೂರು ಹೆಚ್ಚನೆ ಮಲ್ಲ ಚಮಚೋಡು ಪಾಡ್ಲಿ. ನೆಕ್ಕಿತೆ ಒಂದು ಗ್ರೈಂಡ್ ಮಲ್ದನ ಪೇಸ್ಟನ್ನು ಪಾಡ್ಗ ಕಲರ್ಲ ತುಲೆ ಶೂಕ್ ತೋಜುಂಡು ಪಚ್ಚೆ ಅದು ಒಂದು ಪೇಸ್ಟನ್ನು ಪೂರ ಪಾಡ್ದು ಲಾಯ್ಕಡೆ ಫ್ರೈ ಮಲ್ಪೋಡು. ಒಂಜಿ 5 ನಿಮಿಷ ಅಂಡಲ ಫ್ರೈ ಮಲ್ಪೋಡು. ನಾನು ತಾಯ್ಪಂಡ ಮೂಲ ಪೂರ ಪಜ್ಜಿ ಉಂಡು, ಪಜ್ಜಿ ವಾಸನೆ ಪೋನು ಮುಟ್ಟ ಶೋಕಡೆ ಫ್ರೈ ಆವಡು. ಇದು ಒಂದು ಎಣ್ಣೆ ಪೂರ ಒಯ್ತನುಂಡು. ನೆಕ್ಕ ಮಸಾಲೆ ಪಾಡ್ಗ ಅರ್ಧ ಚಮಚ ಕೊತ್ತಂಬರಿ ಪೊಡಿ, 1/4 ಚಮಚ ಜೀರಿಗೆದ ಪೊಡಿ, ಅರ್ಧ ಚಮಚ ಕೆಂಪು ಮುಂಚಿದ ಪೊಡಿ, ಮಂಜಲ್ದ ಪೊಡಿ ಅರ್ಧ ಚಮಚ. ಇತೇನು ಪಾಡ್ದಿತ್ತೆ ರೋಸ್ಟ್ ಮಲ್ಪುಗ ಒಂಜಿ 2 ನಿಮಿಷ ರೋಸ್ಟ್ ಮಲ್ಪಲೆ. ಮುಂಚಿದ ಪುಡಿ ಪಾಡ್ನಾಗ ತೂಲೆ ಕಾಯಿ ಮುಂಚಿ ಆಲ್ರೆಡಿ ಪಾಡ್ದನಮ್ಮ. ಇತ್ತೆ ಮುಲಿಯಾನು ಕರ್ಡ್ ಪಾಡೊಂದುಲ್ಲೆ, ಮೊಸರು ಅರ್ಧ ಕಪ್ಪು ಮೊಸರು ದೆನ್ ಪಾಡ್ದಿತ್ತೆ ಮಿಕ್ಸ್ ಮಲ್ಪುಗ ಮಸಾಲದೊಟ್ಟಿಗೆ ಇದೆಲ್ಲ ಈ ಕಡೆ ಮಿಕ್ಸ್ ಮಲ್ಪಡು. ಇತ್ತನೆಕ್ಕಿಯಾನು ಪೇರು ಪಾಡೊಂದುಲ್ಲೆ 200 ಮಿಲಿಲೀಟರ್ 200 ml ದಾತು ಪೇರು ಪಾಡ್ದಲೆ ಇಂಚ ಮಿಕ್ಸ್ ಮಲ್ಪೊಡು. ಇದು ಪೇರು ಪಾಡ್ನೇದ ಹತ್ರ ಭಾರಿ ಟೇಸ್ಟಿ ಆಪುಂಡು. ಇತ್ತೆ ಉಪ್ಪು ಪಾಡ್ಗ ರುಚಿಗೆ ಬೋಡು ಆಪುನತ್ತು ಉಪ್ಪು ಪಾಡ್ದು ಇತ್ತೆ ಮಿಕ್ಸ್ ಮಲ್ಪೇನು ಲಾಯ್ಕಡು. ಇದು ಒಂದು ಕೊದ್ದೆ ಆವಡು ನಮ್ಮ ಗ್ಯಾಸ್ ಜೋರು ದಿವರೆ ಬಲ್ಲಿ. ಇತ್ತೆ ಕೊದ್ದೊಂದು ಬನ್ನಗ ಒಂದು ಎಣ್ಣೆ ಬುಡ್ಪುಣು ಸೈಡ್ ಪೂರ ಹದಾ ಗ್ಯಾಸ್ ಒಂದು ಕೊದ್ದಿಡು. ಇತ್ತನೆ ಗರಂ ಮಸಾಲೆ ಪಾಡ್ಗ ಅರ್ಧ ಚಮಚ ಗರಂ ಮಸಾಲೆ ಏಪಲ್ಲ ಲಾಸ್ಟ್ ಪಾಡೋಡು. ಬೇತೆ ಮಸಾಲೆ ದೊಟ್ಟು ಪಾಂಡ ಆಯ್ತಾ ಪರಿಮಳ ಗೊತ್ತಾಪುಚಿ. ಇದು ರೆಡಿ ಆಡು ಒಂದು ಮಸಾಲೆ ನಿಕ್ಕಿತ್ತೆ ನಮ್ಮ ಬೇಪದನ್ನ ತಿತ್ತಿ ಪಾಡ್ಗ ಅವನೇನು ಅರ್ಧ ಇಂಚ ಕಟ್ಟು ಮಲ್ತದಿಂದ ಅರ್ಧ ಮಲ್ದೆ. ಇತ್ತೆ ಒಂದೇನು ಹೆಚ್ಚ ಕಲಡಾವರೆ ಬಲ್ಲಿ ಮೆಲ್ಲನೆ ಮೇಲಿಡುವಂತೆ ಮಸಾಲೆ ಪಾಡೋಡು ಇಂಚ ರೆಡಿ ಆಂಡು. ಮತ್ತು ಕೊತ್ತಂಬರಿ ಸೊಪ್ಪುಡು ನಮ್ಮ ಗಾರ್ನಿಷ್ ಮಲ್ಪುಗ. ಫ್ರೆಂಡ್ಸ್ ಮಲ್ತು ತೂಲೆ ಚಪಾತಿಗೂ ರೈಸಿಗೂ ಭಾರಿ ಶೋಕ ಆಪುಂಡು. ಎನ್ನ ಚಾನಲ್ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು.